ಹಾಯ್, ಹಲೋ, ನಮಸ್ಕಾರ. ಯಾನಿಕಲ ಮೋಕೆದ ತುಳುನಾಡದ ಪೊಣ್ಣು ಜೀವಿತ. Welcome to my channel, Jeevitha Birwas Tulu talks. So thumbnail ತೂದೆ ನಿಕ್ಲೆ ಗೊತ್ತಾದಿಪ್ಪು ದಾದ ಆತಿನ್ ಪಂದಂದು. ನಿಜ ಮಂಡೆ ಹಾಳಾಪುಂಡು. ಮುರಣಿ ಮುಟ್ಟ ತೆಮ್ಮ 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 ಬಂದಾಂಡ್. ನನ್ನ ಕಾರ್ ಬೇನಲ್ಲಿ ಸ್ಟಾರ್ಟ್ ಆಂಡ್. ಒಂಜಿ ಮುಗಿನಗ ಒಂಜಿ ತಪ್ಪೆರಿಜ್ಜಿ ಮಾರೆ. ವಾ, ಮಂಡೆ ಎತ್ತಲಕ ಆಪುಂಡು. ಆ್ಯಕ್ಚುಲಿ ದಾದ ಆಂಡ್ ಪಂತೆ ನಿಕ್ಲೆ ಕಾರ್ದ ವೀಡಿಯೋ ಪಾಡುವೇನೆ. ತೂಲೆ, ತೂದು ಬಲೆ ನಿಕ್ಲೆ ಫಸ್ಟ್. ತೋಲಿ ಕಾರನು ಅದು ಬೇನೆಗ್ ಪಾಡ್ದುಂಡು. ಈ ಪೆಟ್ಟೆ ಮೂಲು ಜಾಸ್ತಿ ಪೆಟ್ಟಾಯಿನ ಪಂಡ ಎಂಕ್ ಮೂಲು ಈ ಸೈಡ್, ಈ ಸೈಡ್ ಮಸ್ತ್ ಬಾತ್ದುಂಡು ಎನ್ನ. ಬಟ್ ಕಾರ್ಲ ಕೈಲ ಪೋಪುಜಿ. ಅಂಚ ಬಾತುದು ತೂನಗ ಗೊತ್ತಾವು, ಇಮೇದೆ ಗೊತ್ತಾಪುಂಡು ಬಾತುದುಂಡು. ದಾಯೆ ಪಂಡ ಈ ಕಾರ್ ತೂಲೆ, ಈ ಕಾರ್ ತೂಲೆ ಎನ್ನ. ಈ ಈ ಮೀಟ್ ಆತ್ ಬೇನೆಜಿ. ಈ ಸೈಡ್, ಆ ಸೈಡ್ ಮಸ್ತ್ ಬೇನೆ ಉಪ್ಪುಂಡು ಎಂಕ್. ಮೂಲು ಮುಲ್ಪ ಬೇನೆ ಉಂಡು ಎಂಕ್. ಮುಲ್ಪ ಈತ್ ಬೇನೆ ಉಂಡು. ಸೊ ನಿಕುಲು ಕಾರ್ ಬೇನದ ವಿಡಿಯೋ ತೂದಿಪ್ಪರ್. ಕಾರ್ ಗಿಡಿ ಯಾನ್ ಕ್ರೇಪ್ ಬ್ಯಾಂಡ್ ಪಾಡ್ದಾನ್. ಒಟ್ರಾಸಿ ಪಂಡ ಒಟ್ರಾಸಿ ಬೇನೆ ಉಂಡು. ದಾದ ಆಯ್ನಿ ಪಂಡ, ಕೋಡೆ ಎಂಕ್ಲೆಗ್ ಪ್ರಾಕ್ಟೀಸ್ ಪೋರೆ, ಡಾನ್ಸ್ ಪ್ರಾಕ್ಟೀಸ್ ಪೋರೆ ಇತ್ತುಂಡು. ಎಂಕ್ಲೆಗ್ ಒಂಜಿ ಪ್ರೋಗ್ರಾಮ್ ಉಂಡು. ಅಂಚ ಅದು ಆಫೀಸಲ್ಲಿ ಡಾನ್ಸ್ ಇತ್ತು. ಅಂಚ ಅದು ಡಾನ್ಸ್ ಪ್ರಾಕ್ಟೀಸ್ ಪೋದು ವಾಪಸ್ ಬನ್ನಗ ರೈನ್ ಕೋಟ್ ಇತ್ತುಂಡು. ಚಂಡಿ ಆದಿತ್ತುನ ಅಕ್ಕರ ಗಾಡಿಡ್ ಪೋದಿತ್ತುನ. ಅಂಚ ರೈನ್ ಕೋಟ್ ಎಂಕ್ಲೆ ಮಿತ್ತ್ ಅಡಿಗೆ ಆಪುಂದರ್ ಉಂಡದು ಬೇಲ್ದಲ್ಪ. ಅಲ್ಪ ಪೋದು ಆಜೆ ತಿರ್ತು ಬನ್ನಗ ಆ ಸ್ಟೆಪ್ಸ್ ಎಂಕ್ ಅವು ಕಣ್ಣು ಕತ್ತಲೆ ಆಯ್ಲಕ. ಲೈಕ್ ಮೊಬೈಲ್ ಒತ್ತೊಂತ ಒಂಜಿ ಕೋಡಿಡ್. ಎಂಕ್ ಸ್ಟೆಪ್ಸ್ ನನ್ನ ಆಂಡ್ ನನ್ನ ನೆಲ ನಡ್ತೊಂದು ಪೋಪುನು ಪಂದ್ ಎಂಕ್ ಕಾರ್ದಿನಿ. ತುನಗ ರಡ್ಡ್ ಸ್ಟೆಪ್ ದಾನೆ ಇತ್ತುಂಡು, ರಡ್ಡ ಒಂಜಿ ಸ್ಟೆಪ್ ದಾನೆ ಇತ್ತುಂಡು. ಸೊ ಅವ್ಲು ಬೂರ್ದು ರಡ್ಡ್ ಸರಿ ಕಾರ್ ಇಂಚ ಉಲ್ಕಿಲಕ ಆತುಂಡು. ಅಂಚ ಅವು ನಮ್ಮ ಹಣೆ ಬರಡ್ ಬರೆದಿತ್ತುಂಡು. ಏಪ ಬೋಟ್ ಅಪಗ ಆಪುಂಡು. ಕೋಡೆ ಕಾಂಡೆ ಎಂಕ್ ಆವೊಂತುಂಡು, ಫೀಲ್ ಆವೊಂತುಂಡು. ದಾದನ ಆಪುಂಡು ಇನಿ, ದಾದನ ಆಪುಂಡು. ಒಂಜಿ ಮನಸ್ಸು ನಮ ಗೊತ್ತಾಪುಂಡು. ದಾದನ ಆನಗ ಮನಸ್ಸಿಗೆ ಒಂಜಿ ಫೀಲ್ ತಿಕ್ಕುಂಡು. ದುಂಬೆ ನಮಕ್ ಸಿಗ್ನಲ್ ಕೊರ್ಪುಂಡಿಗೆ. ಅಂಚ ಫೀಲ್ ಆವೊಂದುಂಡು, ದಾದನ ಆಯರುಂಡು, ದಾದನ ಆಯರುಂಡು, ದಾದ ಆಪುಂಡು ದಾನ. ಎಂಕ್ ಅಕ್ಕನ ಗಾಡಿಡ್ ಪೋನಗ ಪೋಡಿಗೆ ಆವೊಂತುಂಡು. ಆಕ್ಸಿಡೆಂಟ್ ದಾದ ಆಪುನ ಮಾರ್ರೆ, ಎಂಕ್ ಅಪ್ಪೆ ನಿನ್ನದೇ ಪೋಂತ ಗೊತ್ತಾಂಡೆ. ಅಂಚ ಬತ್ತಿ ಬಂದು ದಾಲ ಆಯ್ಜಿ. ಅಂಚ ಬತ್ತದು ಒಂಜಿ ನಿಮಿಷ ಆತಿಜಿ, ಬೂರ್ದು ಆಂಡಿ ಯಾನ್. ಎಂಕ್ ಅಪಗ ಬೇನೆ ಆತ್ ಗೊತ್ತ ನಡತೊಂತೀನಿ ಯಾನ್. ಬೇನೆ ನಡತೊಂತೆ, ಕುಂಡೊಂದು ಕುಂಡು ನಡತೊಂತೀನಿ. ಆಫೀಸ್ ಮಕ್ಕರ್ ಮಾತ ಮಂತೊಂತೇರ್ ಅಕಲ್. ಕುದುರೆ ಬೂರುಂಡು, ಅಂಚ ಇಂಚ ಬಂದಿಂದ ಅಕ್ಲೆಗ್ ಪೆಟ್ಟುಂಡು ಅಕ್ಲೆಗ್. ಅಂಚ ಇತ್ತದ ಕಾಂಡೆ ಲಕ್ಕನಗ ಎಂಕ್ ಕೋಡೆ ಡೌಟ್ ಆಂಡ್, ಕಾಂಡೆ ದಾದ ಆಪುಂಡು. ರಾತ್ರಿ ಬತ್ತಿ ಬೊಕ ಮಸ್ತ್ ಸ್ವೆಲ್ಲಿಂಗ್ ಆದಿತ್ತುಂಡು, ಮಸ್ತ್ ಬಾತಿತ್ತುಂಡು. ಎಂಕ್ಲೆ ಕೋಡೆ ಬಸ್ಲ ಎಂಕ್ಲ ಬಸ್ ಇಜ್ಜಾಂಡ್. ಯಾನ್ ಏಪಲ ಬರ್ಪುನ ಬಸ್, ಕುಂಬಳದ ಬಸ್ ಎಂಕ್ ತಿಕ್ಕಿದಿಜ್ಜಾಂಡ್. ಅಂಚ ಬೇತೆ ಬಸ್ ಬತ್ತೀನಿ ಯಾನ್. ಅವು ಬಸ್ ಮಿತ್ತಾರುನಲ್ಲ ಮಸ್ತ್ ಎತ್ತರ ಇತ್ತುಂಡು. ಮಿತ್ತಾರನೆ ಮಸ್ತ್ ಬಂಗ ಬೈದೆ. ಲೆಫ್ಟ್ ಕಾರ್ ಆತ್ ಬೇನಿಜಿ, ರೈಟ್ ಕಾರ್ ಆತೆ ಒಂದಾತುಂಡು ಫ್ರಾಕ್ಚರ್ ಆತೇನಿ. ಲೆಫ್ಟ್ ಕಾರನ್ನು ಮಿತ್ತಿದ್ದು ಬಲ ಕಾರ ಮಿತ್ತಿದ್ದು ಒಂಜಿ ಬುಲಿಪ್ಪರೆ ಬೈದುಂಡು. ಬೇನೆ ತಡೆರೆ ತೀರ್ದು ಎಂಕ್, ಆತ್ ಬೇನೆ ಉಂತುಂಡು. ಬೊಕ ಎಂಚಲ ಫೈನಲಿ ಒಂಜಿ ಬತ್ತೆ. ಅಲ್ಪ ಕುಡ ಕ್ರಾಸಿಂಗ್ ಅವು ಮೂಜಿ ಬಸ್ ಎಕ್ಸ್ಚೇಂಜ್ ಆತುಂಡು ಕೋಡೆ. ಎಂಕ್ ಮಂಡೆ ಹಾಳಾದಿತ್ತುಂಡು. ಅಲ್ತಿಡ್ ನಿಕ್ಲೆ ಗೊತ್ತು, ನೇನ ಇಲ್ಲ ನಡಪೆರೆ ಮಸ್ತ್ ನಡಪೆರೆ, 5 ಮಿನಿಟ್ಸ್ 6 ಮಿನಿಟ್ಸ್ ನಡಪೆರೆ ಉಂಡು ಇಕ್ಲೆ ಪಂಡಿತ ಅವಸರದು. ಅಂಚ ನಡತ್ತು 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 ಇಲ್ಲದ ಎತ್ತುನಗ ಬೋ ಇಲ್ಲದ ಸ್ಟೆಪ್ಸ್ ಒಂಜಿ ನಿಕುಲು ತೂತಾರೆ. ಇಲ್ಲದ ಸ್ಟೆಪ್ಸ್ ಎಂಚ ಉಂಡು ಪಂದ್. ಅವೇನು ಮಿತ್ತಾರಲ್ಲ ಮಸ್ತ್ ಬಂಗ ಬೈದೆ. ಅಂಚ ಅದು ಕಾರ್ ಬಾಪೆರೆ ಶುರು ಆಂಡ್ ರಾತ್ರಿ ಆನಗ. ಕಾಂಡಂತೂ ಲಕ್ಕೆರ್ನೆ ಆತಿಜಿ ಎಂಕ್. ಒಂಜಿ ಕೂಲ್ ದಕ್ಕೆರೆ ಪೋಕ ದಾದ ತಿಂಡಿದಲ್ಲ ಮನ್ಪುಗ ಪಂದ್ ಲಕ್ಕೆರೆ ಟ್ರೈ ಮನ್ಪುವೆ. ಎಂಕ್ ಒಬ್ಬಾ ಎಂಕ್ ದಾದ ನರಕ ನರಕ ಎದುರು ಬತ್ತಿಲಕ ಆತುಂಡು. ಎಂಚಲ ಒಂಜಿ ಗೋಡೆ ಇನ್ನ ಪಾರ್ಟಿಷನ್ ಮಾತ ಕಂಡಿ ಮಾತ ಪತ್ತುದು ಎಂಚಲ ಒಂಜಿ ಜತ್ತೆ. ಜತ್ತುದು ಅಪ್ಪ ಕೂಲ್ ದಕ್ಕೆರೆ ಉಂತೆರೆ ಆವೊಂದಿಜ್ಜಿರ. ಅಪ್ಪ ಕೂಲ್ ದೆಕ್ಕುದು ಸೀದಾ ಬತ್ತ್ ಕೂಡ ಬೂರೊಂಡೆ ಮುಲ್ಪನೆ. ದಾಲ ತಿಂಡಿ ಮಂದಿಜ್ಜಿ ಯಾನ್. ಮೆಗ್ಗಿ ಬಿಸ್ಕೆಟ್ ದಾಲ ತಿಂಡಿ ಯಾನ್ ದಾಲ ತಿಂದಿಜ್ಜಾರ್. ಬೊಕ್ಕ ಮರ್ದ್ ಪೋದು ಮಾತ ಕಟ್ಟುದು ಮಾತ ಬತ್ತಿನ. ಅಬ್ಬಾ ದೇವರೇ, ಈ ಕಾರ್ ಬೇನೆದ ಎನ್ನ ಲೈಫ್ ಉಂದು ಫಸ್ಟ್ ಟೈಮ್ ಎಂಕ್ ಇಂಚ ಒಂಜಿ ಪೇನ್ ಸ್ಟಾರ್ಟ್ ಆಯ್ನಿ ಪಂಡ. ಪೊಲಿಲಕನೆ ಆತುಂಡು ಆಲ್ಮೋಸ್ಟ್. ನಡಪೆರೆನೆ ಆಪುಜಿ ಚೂರ್ಲ. ಕುಲ್ನಲ್ಪನೂ ಇಲ್ಲ. ಎಲ್ಲ ಸುಮಾರು ಆಂಡ ಯಾರ್ ಪಂಡ ಬೇಲೆಗ್ ರಜೆ ಆಪುಂಡು, ಟೆನ್ಷನ್ ಆಪುಂಡು. ಬೇಲೆಗ್ ರಜೆ ಆಂಡ ಸ್ಯಾಲ್ರಿ ಕಟ್ ಆಪುಂಡು. ಸ್ಯಾಲ್ರಿ ಕಟ್ ಆಂಡ ನಮಕ್ ಬಂಗ ಆಪುಂಡು ಮಸ್ತ್. ಅಂಚ ದಾಲ ಆಯ್ಜಿಂಡ ಯಾರು ಆತೆ ನಟ್ಟುನು ಯಾನ್ ನಂಬಿನ ದೇವೆರೆಡ. ಅಂಚ ಬೊಕ ಯಾನ್ ನೆಡ್ ದುಂಬುದ ಒಂಜಿ ವ್ಲಾಗ್ ಶೂಟ್ ಮಂತಿತ್ತೆ ಆಲ್ರೆಡಿ. ಐಟ್ ಯಾನ್ ಪಂದಿತ್ತೆ, ಅವು ನಮ್ಮ ಉಡುಪಿಡ್ ಅಂಬಲ್ಪಾಟಿಡ್ ಆಯಿನಂಚಿನ ಒಂಜಿ ಇನ್ಸಿಡೆಂಟ್ ಬಗ್ಗೆ ಪಾತೆರ್ದಿತ್ತೆ ಯಾನ್. ಆಂಡ ಆ ವ್ಲಾಗ್ ಎಲ್ಲೆ ಅಪ್ಲೋಡ್ ಆಪುಂಡು. ಯಾನ್ ಅಂದೆ ಇನಿ ಅಪ್ಲೋಡ್ ಮನ್ಪುವೆ ಯಾನ್. ಆ ವಿಷಯ ದಾದ ಪಂಡ, ಯಾನ್ ನಿಜ ಎನ್ನುದಿಜ್ಜಾಂಡ್ ಅರ್ನಲ ಡೆತ್ ಆಪುಂಡು ಪಂದ್. ಆ ವ್ಲಾಗ್ ಯಾನ್ ಪಂತೆ, ಆರ್ ಸರಿಯಾದ್ ಬತ್ತುಂಡು ಯಾರು, ಆ ಜೋಕ್ಲೆಗ್ ಒಂಜಿ ಅಪ್ಪೆ ಆಂಡಲ ಇಪ್ಪುಂಡು ಪಂದ್. ಬಟ್ ಕೋಡೆ ಕಾಂಡೆ ಆರ್ಲ ತೀರಿರ್. ಇತ್ತೆ ತೂದಿಪ್ಪ ನಿಕ್ಲೆ ಮಾತೆರ್ಗ್ಲ ವಿಷಯ ಗೊತ್ತಾದಿಪ್ಪು. ನಮ್ಮ ಇನ್ಸ್ಟಾಗ್ರಾಮ್ಡ್, ಫೇಸ್ಬುಕ್ಡ್ ಅಂಚೆನೆ ಯೂಟ್ಯೂಬ್ಡ್ ಅರ್ನನೆ ಸುದ್ದಿ ಆವೊಂದುಂಡು. ಅಶ್ವಿನಿ ಬಳ್ಳಾಲ್ಸ್ ಕ್ಯಾಬೂಸ್ ದ ಅಡ್ಮಿನ್ ಆರ್ ಪೇಜ್ ಪಂಡ ಅರ್ನ ಪೇಜ್ ಅವು. ನಿಜ ಒಂಜಿ ವಿಧಿ ಆಟ ದಾದ ಪಂದ್ ಪಂಡ್ರೆ ಆಪುಜಿ ಗೊತ್ತಾಂಡೆ. ನಮ್ಮ ಲೈಫ್ಡ್ ದೇವೆರ್ ಏಪ ಲೆಪ್ಪುವೆರ್ ಆಂಡ ನಮ್ಮ ಪೋಡು ಆತೆ. ಇನಿ ನಮ್ಮೊಟ್ಟಿಗೆ ಎಲ್ಲ ದಾದ ಆಪುಂಡು ಪನ್ಪಿನ ಊಹೆಲ ನಮಕ್ ಇಪ್ಪುಜಿ ಅಂಚ ಆತುತ್ತೆ ಜೀವನ. ಯಾನ್ ಇತ್ತಿನ ಕಾರ್ ಪೊಲಿಯುಂಡು ಪಂದ್ ಮಾತ ದೇವೆರ್ನ ಲೀಲೆ. ನಮಕ್ ಪಾಪದಕ್ಲೆಗ್ ಕಷ್ಟ ಪನ್ಪುನವು ತಪ್ಪೆರಿಜ್ಜಿ ಏಪಲ. ಒಂಜತ್ನ ಒಂಜಿ ಒಂಜತ್ನ ಒಂಜಿ ಸುರು ಆವೊಂದು ಇಪ್ಪುಂಡು. ಇತ್ತೆ ಮೊಕುಲು ಅಂಚ ದಾಲ ಇಜ್ಜಾಂಡ್ ಲೈಫ್ ಒಂಜಿ ಎಡ್ಡೆ ಎಡ್ಡೆ ಲೀಡ್ ಆವೊಂದುಂಡು ಮೊಕುಲ್ನ. ಆಂಡ ವಿಧಿ ಆಟಗ್ ಬಲಿ ಆತೆರ್ ಪಂದೆ ಪನೊಲಿ. ರಡ್ಡ್ ಜೋಕುಲು ಟಾಯ್ಲೆಟ್ ದ ರಪ್ಪುಲೇ ಪೋದು ಬಾಕಿಲ್ ಪಾಡ್ದ್ ಕಂಡಿ ಪೊಡತಿನೆಟ್ ಅಕುಲು ಬಚಾವ್ ಆತೆರ್. ಇಜ್ಜಿಂಡ ಆ ಜೋಕುಲ ಒರಿದಾಯಿನ ದಾನ ಪಾಪ. ಆಂಡ ಇತ್ತೆ ಒರಿದ್ ದಾದ ಪ್ರಯೋಜನ ಅಪ್ಪೆ ಅಮ್ಮೆ ಇಜ್ಜಂದೆ ಒಂಜಿ ಲೈಫ್ ಮಸ್ತ್ ಬಂಗ ಉಂಡು. ದಾಯೆ ಪಂಡ ಅನುಭವಿಸಿದ ಎಂಕ್ಲೆಗ್ ಗೊತ್ತುಂಡು. ಅನುಭವಿಸೊಂದು ಉಲ್ಲ. ಅಂಚಾದ್ ಅವು ಪಿದಯ್ದಕುಲು ಏತ್ ನಮಕ್ ಬತ್ತ್ಂಡಲ ತಾತ್ಕಾಲಿಕ. ಇನ್ವರ್ಟೆಡ್ ಕೊಮ ತಾತ್ಕಾಲಿಕ ಆತೆ. ಪರ್ಮನೆಂಟ್ ಪಂದ್ ನಮ ನೀರ್ಲ ತೂಯೆರೆ ರೆಡಿ ಇಪ್ಪುಜೆರ್. ಮಸ್ತ್ ಅಂಚಿನ ಒಂಜಿ ಎಡ್ಡೆ ಮನಸ್ದಕುಲು ಆದಿಪ್ಪೊಡು ಪರ್ಮನೆಂಟ್ ತನ್ನ ಜೋಕುಲ್ಲಕ ತೂಪೆರ್ ಪಂದಾಂಡ ಅಕ್ಲ್ ಗ್ರೇಟ್ ಪಂದ್ ಪನೊಲಿ. ಲೈಕ್ ಇತ್ತೆ ಎಂಕ್ಲ್ನ ಚಿಕ್ಕಪ್ಪ ಕಾಸ್ ಕೊರ್ಪೆರ್ ತೂಲೆ ಎಂಕ್ಲೆಗ್ ಬಾಡಿಗೆದ ಕಾಸ್ ಕೊರ್ಪೆರ್. ಲೈಕ್ ಗ್ರೇಟ್ ಪಂದ್ ಪಂಡ ಪಂಡ ದುಂಬು ಆದ್ ಪೋತಿನ ಇಶ್ಯೂಸ್ ಅವು ಏತೆ ದಾದನೆ ಇಪ್ಪಡ್ ಆಂಡ ಇತ್ತೆ ಒಂಜಿ ಕಡಪುಡ್ರೆ ನಿಜಿಂಡ ಏತ್ ಬಂಗ ಬೈದೊಡು ಯಾನ್ ಅಂಚ. ಇತ್ತೆ ಮೊಕುಲು ಅಂಚನೆ ಏರಾಂಡಲ ಒಂಜಿ ಎಡ್ಡೆ ಎಡ್ಡೆ ತೂಂಡ ಯಾರು ಆ ಜೋಕ್ಲೆನ್ ಪಾಪ. ಒಂಜಿ ಒಂಜೊಂಬನೇ ಕ್ಲಾಸ್ದ ಆಣ್ ಬೊಕೊಂಜಿ ಪಿ.ಯು.ಸಿ ದ ಮಗಲ್ ಇತ್ತಿನತೆ. ಆರ್ನ ಆತ್ಮಗ್ ಶಾಂತಿ ತಿಕ್ಕಡ್. ನಿಜ ನಮಕ್ ಆರ್ ಏರ್ ಪಂದ್ ಗೊತ್ತುಜ್ಜಿ. ಆರ್ಡ ಪಾತೆರ್ದ್ ಗುರ್ತ ಇಜ್ಜಿ. ಆಂಡ ದಾದನ ಒಂಜಿ ನಮ್ಮ ಕೈತಲ್ದಕುಲು ಮಸ್ತ್ ಕ್ಲೋಸ್ ಇಪ್ಪುನಕುಲು ತೀರ್ಲಕ ಆತ್ಂಡ್. ಎಂಕ್ ಕೋಡೆ ನ್ಯೂಸ್ ಕೇಂದ್ ಎಂಕ್ ಕಣ್ಣೆಡ್ ನೀರ್ ಬೈದ್ಂಡ್ ಬೇಜಾರಾತ್ಂಡ್ ಮಸ್ತ್. ಮುರನಿ ಅಂತೂ ವೀಡಿಯೋ ಮನ್ಪರೆ ಮರತ್ ಪೋತಿನಿ ಅಡಿಗೆ ಅನ್ಪುನಗ ಅವ್ವೆ ಮಂಡೆಡ್ ಎನ್ನ ಛೆ ದಾದಾಪುಂಡ ದಾನ್ನ ಪಾಪ ಒರಿಂಡ ಯಾರು. ಐಕೆ ಅನ್ಪುನು ನಮ್ಮ ಸೇಫ್ಟಿದ ಓರಿಯೆಂಟ್ ಆದ್ ಅಕ್ಲ್ ಇಲ್ಲ್ ಕಟ್ಟಿಯೆರ್ ಬಟ್ ಅಕ್ಲ್ನ ಜೀವಗೆ ಅವು ಕುತ್ತು ಕಂತುಂಡು ತೂಲೆ. ಇಲ್ಲಗ್ ಒಂಜಿ ಕಂಡಿಲ ಇಜ್ಜಾಂಡ್ ಸಮ ಕಟ್ಟಡ್ ಒಂಜಿ ಏರ್ ಪೋಪುನಂಚಿನ ಎಕ್ಸಾಸ್ಟ್ ಮಾತ ದಾಲ ಇಜ್ಜಾಂಡ್ ಶೇ. ಆರ್ ಬೊಕ 2017 ಟ್ ಆರ್ನ ಒಂಜಿ ಪೋಸ್ಟ್ ಲ ಇತ್ತ್ಂಡ್ ಯಾನ್ ಬದುಕುಂಡಲ ಇರ್ನೊಟ್ಟಿಗೆ ಸೈತ್ಂಡಲ ಇರ್ನೊಟ್ಟಿಗೆ ಪಂದ್ ಕಣ್ಣನೊಟ್ಟಿಗೆ ಪೋಸ್ಟ್ ಪಾಡ್ದಿತ್ತೆರ್ ಅಂಚೆನೆ ಆಂಡ್ ಸೈತಿನ್ಲ ಒಟ್ಟಿಗೆ ರಡ್ಡ್ ಜನಲ. ಮುರಣಿ ಮಲ್ಲ ಜೀವ ಪೋದಿತ್ತನಿಗೆ ಎಂಕ್ಲೆ ನ್ಯೂಸ್ ಡ್ ಇತ್ತ್ಂಡ್ ಲೈಕ್ ನ್ಯೂಸ್ ಪಾಡೊಚ್ಚಿ ಬ್ರೈನ್ ಡೆಡ್ ಆತನಿಗೆ ಅಶ್ವಿನಿ ಅರ್ನ ಒಟ್ಟಿಗೆ ಪಾಡ್ದ್ ಬುಡ್ಕ ಪಂದ್ ಬೊಕ ಎಂಕ್ಲೆ ವೇಟ್ ಮನ್ಪುನ ನ್ಯೂಸ್ ತಿಕ್ಕಿಜಿಗೆ ಅಂಚಾದ್ ಬೊಕ ಪಾಡ್ದ್ ಬುಡ್ಂಡ್ ಬೊಕ ಕೋಡೆ ಇಜ್ಜಿ ಕೋಡೆ ಕಾಂಡೆ ಆನಗ ನ್ಯೂಸ್ ತಿಕ್ಕ್ಂಡ್ ಆರ್ಲ ತೀರಿಯೆರ್ ಪಂದ್ ಪನ್ಪುನು ಒಂಜೊಂಜಿ ನರಮಾನಿನ ಒಂಜೊಂಜಿ ಲೈಫ್ ನಮ್ಮ ದಾಲ ಮನ್ಪೆರೆ ಆಪುಜಿ ಅಂಚ ಎನ್ನ ಕಾರ್ ಒಂಜಿ ಬೇಗ ಸುಮಾರ್ ಆವಡ್ ಪಂದ್ ಪ್ರೇ ಮನ್ಪುಲೆವೆ. ಎಂಕ್ ಬೇಲೆಗ್ ಬೋಡು ಡಾನ್ಸ್ ಪ್ರಾಕ್ಟೀಸ್ ಬೋಡು ಮೇನ್ ಆದ್ ಯಾನ್ ಎನ್ನ ಅಮ್ಮ ಉಂಡತೆ ಯಾನ್ ಪತ್ತ್ ವರ್ಷ ಇಪ್ಪುನಗ ಅತ್ತ್ ಒರ್ಂಬ ವರ್ಷ ಇಪ್ಪುನಗ ಎನನ್ ಡಾನ್ಸ್ ಕ್ಲಾಸ್ಗ್ ಪಾಡ್ಯೆರ್. ಐಡ್ದ್ ದುಂಬು ಐನ್ ವರ್ಷ ಇಪ್ಪುನಗ ಪೋವೊಂತೆನ್ ಭರತನಾಟ್ಯ ಕ್ಲಾಸ್ಗ್ ಪೋವೊಂತೆ. ಐನ್ ವರ್ಷರ್ದ್ ಪತ್ತ್ ವರ್ಷ ಮುಟ ಈ ಐನ್ ವರ್ಷ ಯಾನ್ ಭರತನಾಟ್ಯ ಕ್ಲಾಸ್ ಕಲ್ತ್ದೆ. ಬೊಕ್ಕ ಒರ್ಂಬ ವರ್ಷ ಆನಗ ಎನನ್ ಅಮ್ಮ ಎಂಕ್ಲ ಸಿಂಫೋನಿ ಡಾನ್ಸ್ ಗ್ರೂಪ್ ಪಂದ್ ಒಂಜಿ ಉಂಡು ತೊಕೊಟ್ಟುಡು ದುಂಬು ಇತ್ತ್ಂಡ್. ಎಡ್ಡೆ ಡಾನ್ಸ್ ಗ್ರೂಪ್ ಅವು ಅಡೆ ಪಾಡ್ದಿತ್ತೆರ್ ಎನನ್ ಡಾನ್ಸ್ಗ್ ಪಂದ್ ಅಲ್ಪ ring dance, filmy dance at the same time folk ಡಾನ್ಸ್ಲ then ಉಂದುಲ ಕಲ್ತೊಂತೆ ಭರತನಾಟ್ಯಲ ಕಲ್ತೊಂತೆ ಯಾನ್. ಬೊಕ್ಕ ಅಮ್ಮಗ್ ಹುಷಾರಿಜ್ಜಂದೆ ಯಾನ್ ಸ್ಟೋರಿ ಪಂತೆ ನಿಕಲ್ಡ ಅವು ಕುಡ ಪನ್ಪುಜಿ ಯಾನ್. ಅಂಚ ಆಯಿ ಬೊಕ್ಕ ದಾದ ಪಂಡ ಡ್ರಾಪ್ ಆಂಡ್ ಅಡೆಗ್ ಡ್ರಾಪ್ ಆಂಡ್ ಡಾನ್ಸ್ ಕ್ಲಾಸ್ ಜರ್ನಿ ಅಡೆಗೆ ಡ್ರಾಪ್ ಆಂಡ್. ಬೊಕ್ಕ ಇತ್ತೆ ಡಾನ್ಸ್ ಮಂತಿತ್ತುಂಡಲ ಅವು ಯಾನೇ ಕಲ್ತುದು ಯೂಟ್ಯೂಬ್ ತೂದು ಕಲ್ತ್ ಮಂತಿನಂಚಿನ ಡಾನ್ಸ್ ಕೆಲವು ಮಾತಲ ಐಡ್ದ್ ಬೊಕ್ಕ ಮಂತಿನ ಪತ್ತ್ ವರ್ಷದ ಬೊಕ್ಕ ಮಂತಿನಂಚಿನ ಡಾನ್ಸ್ ಅಪಗ ಕಾಲೇಜ್ಡ್ ಮಾತ ಕಲ್ಪೊಂದುಲ್ಲೆ ಮಾತ ಆತೆ ಸ್ಕೂಲ್ಡ್ ಮಾತ. ಆಫ್ಟರ್ ಲಾಂಗ್ ಟೈಮ್ ಕೋಡೆ ಯಾನ್ ಡಾನ್ಸ್ ಕ್ಲಾಸ್ಗ್ ಎಂಟರ್ ಆಯೆ ಎಂಕ್ ಒಂಜಿ ಮಸ್ತ್ ಖುಷಿ ಆಂಡ್ ಒಂಜಿ ಅಂಚ ಒಂಜಿ ನಮ್ಮ ಸ್ವಂತ ಇಲ್ಲಡೆ ಪೋಯಿಲೆಕ್ಕ ಫೀಲ್ ಆಂಡ್ ಎಂಕ್ ಡಾನ್ಸ್ ಕ್ಲಾಸ್ಗ್ ಪೊಗ್ಗುನಗ ಯಾನ್ ಪೋಯಿನಿ ಫ್ಯಾಲ್ಕನ್ ಡಾನ್ಸ್ ಗ್ರೂಪ್ ಪಂದ್ ನಮ್ಮ ಬಿಜೈ ಸೈಡ್ದ ಅಂಚ ಎಂಕ್ಲೆಗ್ ಒಂಜಿ ಫಂಕ್ಷನ್ ಉಂಡು ಡಾನ್ಸ್ ಮಮ್ಮಿ ಡಾನ್ಸ್ದ ಫೈನ್ ಗ್ರ್ಯಾಂಡ್ ಫಿನಾಲೆ ಅಂಚ ಎಂಕ್ಲ ಸಿಬ್ಬಂದಿನಕ್ಲು ಪಂಡ ವರ್ಕರ್ಸ್ ನಕ್ಲು ಡಾನ್ಸ್ ಉಂಡು ಮ್ಯಾಮ್ ನಕ್ಲೊಟ್ಟಿಗೆ ಸೊ ಪ್ರಾಕ್ಟೀಸ್ ಪಂದ್ ಪೋದಿತ್ತೆ ಎಂಕುಲು ಅಂಚ ಅಲ್ಲು ಡಾನ್ಸ್ ಮಾತ ಪ್ರಾಕ್ಟೀಸ್ ಆದ್ ಪಿರ ಬನ್ನಗ ಈ ಇನ್ಸಿಡೆಂಟ್ ಆಯಿನಿ ನಮ್ಮ ಕಾರ್ ಪುಟ್ಕಾಯಿನಿ ಸಮಾಂಡ ಯಾವು ಎಂಕ್ ಡಾನ್ಸ್ ಮನ್ಪೊಡು ಎಂಕ್ ಡಾನ್ಸ್ ನ್ ಪೂರ ದೀಪೆರೆ ಆಪುಜಿ ಎಂಕ್ ಏಪಲ ಸರಿ ಆಪುಂಡು ಪಂದ್ ಆತುಂಡು ಅಂಚ ಹೋಪಿಂಗ್ ಫಾರ್ ಬೆಸ್ಟ್ ನಮ್ಮ ಕಾರ್ ಬೇಗ ಸರಿ ಆವಡ್ ಪಂದ್ ಎನ್ನ ಕಾರ್ ಬೇಗ ಸರಿ ಆವಡ್ ಪಂದ್ ನಿಕ್ಲೆನ ನಟ್ಟುಲೆ ಅಂಚ ತುಕ ದಾದ ಆಪುಂಡು ಪಂದ್ ಎಲ್ಲ ನಿಕ್ಲೆಗ್ ಅವೇ ಐತ ಒಂಜಿ ಇನ್ಸಿಡೆಂಟ್ ವ್ಲಾಗ್ ಬರ್ಪುಂಡು ತೂಲೆ ನಿಕ್ಲು ಇಂಚನೆ ಸಪೋರ್ಟ್ ಮಂತೊಂದು ಇಪ್ಪುಲೆ ಇನಿತ ವ್ಲಾಗ್ ಲೈಕ್ ಆಂಡ ಗೊತ್ತುಜಿ ಏತ್ ಜನಕ್ ಬೇಜಾರ್ಲ ಆದಿಪ್ಪು ಕೆಲವೆರೆಗ್ ಎಂಕ್ ಇತ್ತೆಲ ನಡಪರೆ ಆವೊಂದುಂಡು ಒಂಜಿ ಬೆಡ್ ಡೆ ಕುಲ್ಲೊಂದು ಅಲ್ಪನೆ ಉಲ್ಲೆ ಯಾನ್ ಕುಲ್ಲರ್ಲ ಆಪುಜಿ ಪೈನ್ ಆಪುಂಡು ಮಸ್ತ್ ನಮ್ಮ ದಾದ ಪಂಡ ತೋಜ್ಪಾವೆ ಒಂಜಿ ನಿಮಿಷ. ಅಂಚ ತೂಯರತ್ತ ಎಂಚ ಆತುಂಡು ಪಂದ್. ಸೊ ತೂಕ ಬೇಗ ಕಮ್ಮಿ ಆವು ಪಂದ್ ಎನ್ನೊಂದುಲ್ಲೆ ಯಾನ್. ಅಂಚಾದ್ ಸೊ ಇನಿದ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆದಿತ್ತುಂಡ ಲೈಕ್ ಮನ್ಪುಲೆ. ಇಷ್ಟ ಆದಿಪ್ಪ ನಿಕ್ಲೆ, ಬೇಜಾರಾದಿಪ್ಪು ಮಸ್ತ್ ಜನಕ್. ಪಂಡ ದಾದ ಮನ್ಪು, ನಮ್ಮ ಟೈಮ್ ಸರಿ ಇಜ್ಜಿಂಡ ನಮ್ಮ ದಾಲ ಮನ್ಪೆರೆ ಆಪುಜಿ. ಇಂಚ ಆವೊಡು ಪಂದ್ ದೇವೆರ್ ಬರೆದಿತ್ತ್ಂಡ ಅವು ಅಂಚ ಆಪುಂಡೆ. ದಾದನ ಕೋಡೆ ಮಲ್ಲಡ್ ಆಪುನವು ಎಲ್ಯಡ್ ಆದ್ ಪೋತಿನಿ ಪಂದ್ ಎಂಕ್ ಮನಸ್ಗ್ ಪನೊಂದುಂಡು. ದಾಯೆ ಪಂಡ ಎಂಕ್ ಫೀಲ್ ಆವೊಂದುಂಡು, ದಾದನ ಎಕಡೆ ಪಂಡ ದಾದನ ಆಪುಂಡು ಪಂದ್ ಫೀಲ್ ಆವೊಂತುಂಡು. ಅವು ದಾದನ ಮಲ್ಲಡ್ ಆವೊಡಿತ್ತ್ಂಡ್, ಅವೆನ್ ದೇವೆರ್ ನಮ್ಮ ಒಂಜಿ ದಾದನ ಪುಣ್ಯ ಎಲ್ಯಡ್ ಆದ್ ಪೋತುಂಡು. ಉಂದು ಬೇಗ ಸುಮಾರಾಂಡ ಯಾವು ಪಂದ್ ಯಾನ್ ನಟ್ಟುನು ದೇವೆರ್ಡ ಆತೆ. ಎಸ್ ದ ಬೇಲೆ ಮನ್ಪೆರ್ಲ ಆಪುಜಿ. ಇಂತ ಉಪ್ಪು ಕಜಿಪು ಇಂಚ ದೀಪುನು ಪಂದೆ ಮಂಡೆ ಆತ್ಂಡ್. ಮೆಗ್ಗೆಡ ಪನೊಡು, ಪಾಪ ದೀಪೆ, ಟೆನ್ಷನ್ ಇಜ್ಜಿ. ಅಂಚ ತುಕ ತಿಕ್ಕ ನನ್ನ ಎಲ್ಲದ ವ್ಲಾಗ್. ಬಾಯ್. ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಟಾಟಾ.